ಇರ್ ಪದ್ಯಲ ಪನ್ಪರಿಗೆ ಅದೇ? ಇಜ್ಜಪ್ಪ. ಅಂದೆ ಪಂಡೇರು. ಏರ್ ಬಣ್ಣ? ಇರು ಪೋಲ ಪುತ್ತೂಡು ಒಲ ಪದ್ಯ ಪಂತಾರ ಬಂಡೇರು. ಇಜ್ಜಪ್ಪ, ಪದ್ಯ. ಒಂಜಿಲ ಬಂದೆ ಇರ್ ಪನ್ಪ. ಇಜ್ಜಿ ಇಜ್ಜಿ. ಕೀಬೋರ್ಡ್ ಬಾರಿಸದ ಪದ್ಯ ಪನ್ಪಾರ? ಇಜ್ಜಪ್ಪ, ಪದ್ಯ ಕೀಬೋರ್ಡ್ ಪ್ಲೇ ಮಲ್ಪ ಆತೆ. ಕೀಬೋರ್ಡ್ ಇಷ್ಟ ಇರು? ಕೀಬೋರ್ಡ್ ಇಷ್ಟ ಆತು, ಟೈಮ್ ಪಾಸ್. ಎಂಚ ಕಲ್ತೀನಿ, ಕ್ಲಾಸ್ ಬೋದ? ಇಜ್ಜಪ್ಪ. ಬೊಕ? ಇಜ್ಜಿ, ಸಾಂಗ್ ಎಣ್ಣೆನು ಆತೆ, ಸಾಂಗ್ ಎಣ್ಣೆನು ಕೀಡು ನಾಡ್ನು ಒಲ್ಪ ತಿಕ್ಕುಂಡು ಅಂತ ನಾಡ್ನು. ಅವೆಂಚ ಸಾಂಗ್ ನೇನದು ನಾಡು? ನಾಡ್ನು ತಿಕ್ಕುಂಡು. ಅಂದ? ಓ, ತಿಕ್ಕು. ಏರ್ಲ ಕಲ್ಪದತ್ತು? ಏರ್ಲ ಕಲ್ಪದಿಜರು, ಸಂಗೀತ ಇಜ್ಜಿ, ದಾಲ ಇಜ್ಜಿ. ಅಂದ? ಹಾಂ, ಸಾಂಗ್ ನಂಗೆ ಗೊತ್ತಿಪ್ಪುಂಡತೆ, ನಮ್ಮ ಟಿ ವಿ ಬರೋದು ಇಪ್ಪುಂಡು, ಮೊಬೈಲ್ ಬರೋ ಸಾಂಗ್ ಇಪ್ಪುಂಡತೆ. ಬಟ್ ಅವು ಕೀಂದ್ ಗೊತ್ತಾಡತ? ಓಕಿಂದು ಗೊತ್ತಾಪುಂಡು, ದಾನೆ ಗೊತ್ತಾವಂದೆ? ಇರ ಕೈ ಪೋನ ಗೊತ್ತಾಪುಂಡು, ಆಗ ವಾ ವಾಯ್ಸ್ ಆ ಕೀಡು ಉಂಡು ಅಂತ ಅವಲೇ ಪತ್ತೊಂಡ ಆತೆ, ಆತಡೆ ಇಪ್ಪುಂಡು ಅವು. ಆತ ಬೇಗ ಪತ್ತೊಂಡ್ರೆ ಆಪುಂಡ? ಹಾಂ, ದಾನೆ ಅವಂತೆ ಬಂದಿತ್ತು. ಸಾಂಗದ ಪರಿಜ್ಞಾನ ಬೋರ್ಡ್ ನಂಗೆ. ಇರ ಸಾಂಗ್ ಪನೇರು ಗೊತ್ತಿಜ್ಜ ನೋಡಿ, ಇರೆಂಚ ಐಟ್ ನಾಡ್ಬಾರು. ಅದೇ. ಹಾಂ, ಸಂಗೀತ ಜ್ಞಾನ ನಮ್ಮ ಕ್ಲಾಸ್ ಹೋಯ್ಜಿಲ್ಲ, ನಂಗೆ ಆ ಸಂಗೀತ ಜ್ಞಾನ ಗೊತ್ತಿಪ್ಪು, ಗೊತ್ತಿತ್ತು. ಬಟ್ ಎಂಕಲ ಪತ್ತೊಂಡ್ರೆ ಮನಸ್ಸುಂಡು ಅಂಡ. ಏರೇನು? ತತ್ತೇನು? ದಾನೆ ಪತ್ತ? ಸಂಗೀತನ. ದಾನೆ? ಅದೇ ಅಪ್ಪ ಅವು ಪೂರ ಒಂಜೊಂಜಿ ಟ್ಯಾಲೆಂಟ್ ಅದೇ. ಹಾಂ. ಎಂಚ ಅದ ಅದಂದು. ದಾಲೆಜ್ಜಿ ದಾಲೆಜ್ಜಿ. ಅಂಚ ಮನ ರೋಡ್ ಸೈಡ್ ದಕ್ಲೆ ವೀಣೆ ಬಾರ್ಸಪ್ ಜನ. ಅಂದ್. ರೋಡ್ ರೋಡ್ ಸೈಡ್ ಭಿಕ್ಷೆ ಬರ್ಪುನಕ್ಲು ಪೂರ ಇಂಚಿಂಚಿನ ಪ್ಲೇಯರ್ ನಕ್ಲು ತುಲೆ. ಅಂದ್. ಬೊಕ್ಕ ಅಕ್ಲೆ ಇರ್ಲ ಗುರು ಉಂಡು ಅಕ್ಲೆಗೆ. ಅವೇ. ಬೊಕ್ಕ? ಕಲೆ ಪೂರ ಅವೇ ಪನ್ಪೇರ ಅದೇ ನೆತ್ತೆಡ್ ಬರ್ಪುಂಡು ಒಬ್ಬರ.